ಇರುಮುಡಿ ಕಟ್ಟೆರೆ ಗೊತ್ತುಂಡು ಅರಿತಮುಡಿ ಕಟ್ಟೆರೆ ಗೊತ್ತು ಅವು ಬೇಜಾರು ಆಪನಕ್ಲಿಗೆ ಬೇಜಾರು ಆಂಡಲ ಎಂಕ್ಲಿಗೆ ದಲ್ಲ ಬೇಜಾರಿಜ್ಜಿ ಈಶ್ವರ ದೇವರನ್ನ ಅಭಿಷೇಕವನ್ನುಲ ಪರಿಯರ ವರಮಹಾಲಕ್ಷ್ಮಿ ಪೂಜೆ ಇನ್ನಿತ ಅಕ್ಷಯ ತದಿಗೆಲು ಮಾತ್ರ ನಿಂಗದು ಬಿಡಿಯಾನ ನಮ್ಮ ನಿಜವಾಯಿನ ವರಮಹಾಲಕ್ಷ್ಮಿ ಇರಂದುಕೆಂಡ ನಮ್ಮ ಸಂಸ್ಕೃತಿ ಇಂಚಕೆಂಡ ಬೆಂದಿರದ ಮಂಡೆನೆಲ್ಲ ಶೃಂಗಾರ ಮಂತದ ಪ್ರಾರ್ಥನೆ ಮನ್ಪುವ ನುಪ್ಪುದ ಕರನೆಲ್ಲ ಪ್ರಾರ್ಥನೆ ಅನ್ಪುಣದಿನ ಇತ್ತಂಜಿ ಬೈದನತ್ತ ಬೊಂಡ ಹೊಟ್ಟೆ ಅನ್ಪುಣ ಐನು ಕೊನದು ಬಲೆ 2 ರಾಜ್ಯನ ಹೊಟ್ಟೆ ಅಂತ ಕೊರಲಿ ಅನ್ಪುಣ ಬರ್ತೀವಿ ಇನ್ನಿತ ಸವತ್ ಪಕ್ಷ ಸೀರಾ ಆನಿ ಈ ಪ್ರಶ್ನೆ ಆತನ ಈ ಪೂಜೆ ಪುರಸ್ಕಾರದ ಬದಲು ಒಂದು ಅರ್ಧ ಗಂಟೆ ತೆರಿನಕಲಿ ಎಡ್ಡೆಂಜಿ ಉಪನ್ಯಾಸ ಕೊಡ್ತಿರಂದ ನಾಗಬನ ಮಾತೆಟ್ಲ ಒಂಜಿ ಚೂರು ಪೇರು ನಮ್ಮ 10 ಲೀಟರ್ 100 ಲೀಟರ್ ಪೇರು ಮೈ ಡಿಪ್ಪೋ ಮೈತಲೆಕ ಮೈಪೇರೆಜ್ಜೆ ಅಪ್ಪ ನಾಗನ ಕಲ್ಲಿಗೆ ಐಕೊಂಜಿ ರೂಪದಾಯ ಕೊಡ್ತೀರು ಪನ್ಪುನೆಕ್ಲ ದೈವಾರಾಧನೆದ ರೀತಿಯಲ್ಲಿ ಬಂದಾಗ ಐಕೊಂಜಿ ಮಾತು ಮತ್ತೆ ದೈವಾರಾಧನೆದ ಜಾಗ ಓಲ ತೀರ್ಥ ಪ್ರಸಾದ ಕೊರಿಯರ ಬಲ್ಲಿಂದ ಉಂಡು ದೈವದ ಕಲ ಕುಂಕುಮ ಪೋಪುನ ಕ್ರಮಜ್ಜಿ ಅಪ್ಪ ಇನ್ನು ಈ ಭಯಗ್ರಸ್ತವಾಯಿನ ವಾತಾವರಣ ನಿರ್ಮಾಣ ಆ ಮನ್ಪುನ ಕೊಂಡ ಅಪ್ಪ ಆರಾಧನಾ ಭಯೋತ್ಪಾದನೆ ಮೂಲ ಸೃಷ್ಟಿ ಆಂಡ ಉಚ್ಚುಗು ಮಿನಿ ಅರ್ಧ ಪೆಟ್ಟ ಅದು ಆ ಪೂಜೆ ಮನ್ಪುನ ಮಿನಿ ಫೋನ್ ಮಂತ್ ಕೇಂದ್ರ ಆರು ಪನ್ಪೇರಿ ಎಲ್ಲಿ ಅದು ಉರಗ ತಜ್ಞರನ್ನೊಂದು ಸಂಪರ್ಕಿಸಿ ಹುಚ್ಚು ಸೈತನೊಂದು ಬಂಡಿ ಪೆಟ್ಟಿಗೆ ಯಾರು ಪನ್ಪೇರಿ ಅಲ್ಪರ್ದು ಎಲ್ಲಿ 20,000 ಆಗ್ತದೆ ನಮ್ಮ ಸುಮಾರು ವಿಚಾರದ ಬಗ್ಗೆ ಒಂಜಾತು ಸಮಾನ ಮನಸ್ಕರಡ ಚರ್ಚೆಲೇನು ಮಂತೊಂದು ಬತ್ತಾನಮ್ಮ ಕರೆಸರ್ತಿ ನಮ್ಮ ನಾಗಾರಾಧನೆ ಬಗ್ಗೆ ಒಂಚೂರು ಜನಗಳಿಗೆ ಎಲ್ಲಿ ಮಾಹಿತಿ ಕೊರ್ಪನ ಪ್ರಯತ್ನ ಮಂತಾನಮ್ಮ ಒಂಜಾತು ತೂನಾಗ ಐತೆ ಕೆಲ ವಿಷಯ ಬಂದಾಗ ಇದಕ್ಕೆ ತಂತ್ರ ಭಾಗ ದೈವಾರಾಧನೆಗೆ ಅವಶ್ಯಕತೆ ಇಜ್ಜ ಮನ್ಪನೊಂಜಿ ಪ್ರಶ್ನೆ ಬರ್ತದೆ ಮೂಲ ನಮ್ಮ ನಿಜವಾದ ಆಲೋಚನೆ ಮನ್ಪೊಡಂಜ ಮಾಡ ದೈವಾರಾಧನೆಡು ತಂತ್ರ ಭಾಗಲ ಒಂಜಿ ಪ್ರಧಾನ ಭಾಗ ಅಂಗ ಏಪ ಮುಟ್ಟ ನಮ್ಮ ದೈವ ತಂತಿರ್ದಾರೆ ಪನ್ಪುನ ಶಬ್ದನು ಲೆಪ್ಪುಂಡ ಆನಿ ಮುಟ್ಟ ನಮ್ಮ ಐಕ ಗೌರವಿಸೋಡೆ ಅವು ಗೌರವದ ವಿಷಯ ದೈವಾರಾಧನೆದ ಪದ್ನಾದಿ ಕಟ್ಟಡ ತಂತ್ರ ಭಾಗಲ ಒಂಜಿ ಶ್ರೇಷ್ಠ ಭಾಗ ತಂತ್ರ ಭಾಗನು ಇನಿ ತುಳುನಾಡು ಅನೇಕ ತಂತ್ರ ಭಾಗಲುಲ್ಲ ಸಾಂಪ್ರದಾಯಿಕ ತಂತ್ರ ಭಾಗಲು ನೀಲೇಶ್ವರ ತಂತ್ರ ಭಾಗಂಡು ಬಡೆಜ ತಂತ್ರ ಭಾಗಂಡು ಕೊಬ್ಬರಿಮಠ ತಂತ್ರ ಭಾಗಂಡು ಕುಂಟು ಕುಡಿಲು ಕುಂಟಾರು ಇಂಚಿನ ಬೇತೆ ಬೇತೆ ತಂತ್ರ ಭಾಗಲು ಮಾತಲ್ಲ ಮಾತ ಸಾಂಪ್ರದಾಯಿಕ ತಂತ್ರ ಭಾಗವನ್ನು ಮಂತೊಂದು ದೈವಾರಾಧನೆದ ಒಂದು ಪ್ರಧಾನ ಭಾಗ ಅದುಲ್ಲ ಐದಾದ ನಮ್ಮ ಇಂದು ಓಲ್ಲ ನಮ್ಮ ಈ ಮಾತುಕತೆಯಲ್ಲೂ ಮಾತ ಒಂಜಿ ಜಾತಿ ನಿಂದನೆ ವ್ಯಕ್ತಿದ್ವೇಷ ತೇಜೋವಧೆ ಒಂದೊತ್ತು ಇನಿ ಒಂಜಿ ರೀತಿ ನಮ್ಮ ಮೈಮರೆಯೋಡು ಮರತ್ತನೇನೊಂಜಿ ಇಲ್ಲೇ ನೆನಪು ಮನ್ಪುನ ಪ್ರಯತ್ನ ಬೊಕ ಈ ವಿಚಾರಧಾರದ ಮಿತ್ತು ಒಂಜಾತು ಪ್ರಶ್ನೆಯಲ್ಲಿ ನಿಂಕಲು ಸ್ವಾಗತ ಮನ್ಪ ಇತ್ತ ಸಾಂಪ್ರದಾಯಿಕಲ ಪಂಡ ಇತ್ತದ ಈ ಪೌರತ್ಯಲ ಎಂಚ ವ್ಯತ್ಯಾಸ ಉಂಡೊಂದು ಕೇಂಡ ಇತ್ತ ಇನಿ ನಿಜವಾದಲ್ಲ ನಮ್ಮ ತುಣದನ್ನ ಇನಿ ನಮ್ಮ ಊರುಡೆ ಒಂಜಿ ಸೀತಾರಾಮನೂರಿತಾ ಇರಂದು ಒಂಜಿ ಎಂಕಲ್ನ ದೈವದ ತಂತ್ರಿ ಭಾರಿ ಗೌರವ ಉಂಟು ಎಂಕುಲು ನಿಜವಾದ ಇನಿ ಈ ಒಂಜಿ ವಿಷಯಲಡಿ ಇತ್ತು ಪಾತಿರ ದಾದಾನ ತೆರೆದಿತ್ತು ನಾನು ಅಂಚಿನ ಅನುಭವ ಅಂಚನೆ ಒಂಜಿ ಹಿರಿಯರು ದಿವಂಗತ ಫಲನೀರು ಸೂರ್ಯನಾರಾಯಣ ಭಟ್ಟೊಂದು ಇತ್ತೀರಿ ಮುಗುಳು ಮಾತ ಇನ್ನು ಎಂಚಿನ ತೂತೀರಿಗೆ ಎಂಡ ಅಕಲು ಮಾತ ಒಂಜಿ ಪೂಜೆಗೆ ಅತನ ಹೋಮೋಗು ಒಂಜಿ ಇಲ್ಲಾಗ ಬನ್ನಾಗ ಒರಿಯೇ ಬರುವೇರಿ ಒಂಜಿ ಪೂಜೆನ ಭಾರಿ ಕ್ರಮೋಟ್ಟು ಮಂತ್ ಸಾಂಪ್ರದಾಯಿಕವಾದ ಮಂತ್ ಪೋವೇರಿ ಪೋನಾಗ ಅಕ್ಲಿಗೆ ನಮ್ಮ ಖುಷಿವಾಸಿ ದುಡ್ಡು ತೀಂಡಲ್ಲ ಐಟ ಆ ದುಡ್ಡು ನೀನು ಪಿರ ಕೊರ್ಪಿದ್ದೀರ ಆ ಮೌಲ್ಯನ ಅಕ್ಲಿ ಅಪ್ಪ ಇನ್ನು ಅಕ್ಲಿ ಕೇನಾಗ ಅಕ್ಲಿ ಪಾರಲ ಪಾಪಗ ಪನ್ಪಿದ್ದೀರಿ ಒಂಜಿ ಮಾನವ ಶ್ರಮಕ್ಕೂ ಸಂಬಂಧಪಟ್ಟನ ದುಡ್ಡನ್ನು ಮಾತ್ರ ದೀವೋಡು ಒಟ್ಟಾರೆ ದುಡ್ಡು ದೀನದ ಎಂಕ್ಲೆಗಳ ಪಾಲಜ್ಜಿ ಪಂಡದ ಆ ದುಡ್ಡನ್ನು ಪಿರ ಕೊರ್ಪಣ ಅಂಚಿನ ಒಂದು ಎಡ್ಡೆ ಭಾವನೆ ಇತ್ತು ಅವು ಇನಿ ಅಂಚಿನಿಡ್ದು ಇನಿ ಮಸ್ತ್ ನಮ್ಮ ಕಲ್ತೊಂದು ಬತ್ತ ಅಪ್ಪ ಇನಿ ತಂತ್ರ ಇನಿ ಈ ಪೊಸತ್ತೊಂಜಿ ಪೌರೋಹಿತ್ಯದ ಸಂಪ್ರದಾಯಗಳು ಇಂಚಿನ ಪಿದಾರ್ದನಂದು ಕೇಂದ್ರ ಅವೊಂಚೂರು ವ್ಯಾವಹಾರಿಕವಾದ ಐನೊಂಜಿ ಕೊನಪುನ ರೀತಿ ಇನಿ ತೂಪ ಅಪ್ಪನ ನಮ್ಮ ಉದ್ದೇಶ ಎಂಚಿನ ಅಂದು ಕೇಂದ್ರ ನಮ್ಮ ವ್ಯಕ್ತಿನಿಂದನೆತ್ತು ನಮ್ಮ ಕರ್ಮಾಂಗೋನು ಪ್ರಶ್ನೆವನ್ನು ಪೆರೆ ಕಲ್ಪೋಡು ಈ ಕರ್ಮಾಂಗೋಲು ಇಂಚೊಲ್ಲ ಈ ಕರ್ಮಾಂಗೋಲಿನ ನಮ್ಮ ಪ್ರಶ್ನೆವಂತ ಜಂದಾಂಡ ನಮ್ಮ ಮುಲು ಸೋಪುವ ಕರ್ಮಾಂಗ ಬಂಡಿ ಪೆಟ್ಟಿಗೆ ಖಾಲಿ ಒಂಜಿ ಪೌರತ್ಯ ವಿಭಾಗೋಡು ಮಾತ್ರ ತಪ್ಪ ಒಂದುಜ್ಜಿ ಇನಿ ದೈವದ ನರ್ತನ ವಿಭಾಗೋಡು ಒಂಜಿ ಸಾಂಪ್ರದಾಯಿಕ ಬೊಕ ಇತ್ಯದ ಜನಕುಲ್ನ ರೀತಿ ಉಂಡು ಅತನ್ನ ಇರೆಗಿತ್ತೆ ಮಾನೆಚ್ಚುಲು ಇಂಚುನೇಟ್ ಉಂಡು ಅತನ್ನ ಇರೆಗೆ ಐನ ಚಾಕಿರಿ ವರ್ಗೋಲು ಇಡು ಮಾತೆಟ್ಲ ದಾದಾದನಿಗೆ ಎಂಡ ಒಂಜಿ ವರ್ಗೋಲು ಸಾಂಪ್ರದಾಯಿಕ ನಡೆಟ್ಟು ಪೋಂದಿತ್ತಲ್ಲ ಒಂಜಿ ವರ್ಗೋಲು ವ್ಯಾವಹಾರಿಕ ನಡೆಟ್ಟು ಪೋಂದುಲ್ಲೇರು ಕೆಲವು ದೈವನರ್ತಕರು ಚೆಂಡಿಗೆ ಬಲಿದೆಪ್ಪಿರ್ಲಕ್ಕೆ ಎಂಜೀರು ಚೆಂಡೆದಕ್ಕೆಲ್ಲ ದೈವಗೂ ಚೆಂಡೆದ ಬಲಿ ಪನ್ಪುನ ಇಜ್ಜಿ ಇತ್ತ ಜನಕ್ಕಳು ನಾಸಿಕ ಬ್ಯಾಂಡ್ಗಳ ನಲಿಪುವಿರು ಚೆಂಡೆಗಳ ನಲಿಪುವಿರು ಒಂಜಿ ವರ್ಗ ಬಿದಾರದಲ್ಲಿ ಅಂಚನೆ ಈ ಪೌರತ್ಯ ವಿಭಾಗೋಡು ದಾನ ಅದನ್ನು ಕೇಂದ್ರ
ದುಂಬು ಮಾತೈತೆ ಇಂಕಲು ನಮ್ಮ ಈ ಸಾಂಪ್ರದಾಯಿಕ ಪೌರೋಹಿತ್ಯ ಮನ್ಪುನ ಪೂಜೆ ಪುರಸ್ಕಾರ ಬನ್ನಾಗ ಹಾಕ್ಲಿ ನಮ್ಮ ಇಲ್ಲಲ್ಲಿ ಉದಾಹರಣೆಗೆ ಪಂಚಾಜಿಗ ನೈವೇದ್ಯಗಳಿಗೆ ಬೆಲ್ಲ ಬೋಡುಂದಾಂಡ ಆಕಲು ಭಾರಿ ಶೋಕ ಇನ್ನು ಒಂಜೊಂಜಿ ತುಂಡು ಕೆತ್ತದು ಕತ್ತಿದು ಪೆರೆಸದು ಐನು ಪಂಚಾಜ ಬಂತು ಅಂತೀರು ಐನು ದಾಯ ಅಂಚ ಮನ್ಪೊಡ್ಗೆಂಡ ಐಕ್ಲ ಕಾರಣ ಉಂಡು ದಯಪಂಡ ಈ ಕರ್ಬದ ಒಲಿ ಉಪ್ಪೆರೆಯಾರು ಬಕ್ಕು ಉಪ್ಪೆರೆಯಾರು ಅತ್ತನ ಇರೇ ಕರ್ಬತ್ತು ದಾದಾನೆಲ್ಲ ಮಿಶ್ರಣ ಆದ ಉಪ್ಪೆರೆಯಾರ ಒಂಜಿ ಬನಲಿ ಒಂಜಿ ಹಲ್ಲಿಡಾಪನಂಚಿನ ಸೊತ್ತುಲು ಆತ ಜಾಗೃತಿ ಆತ ನಿಷ್ಠೆ ಐನು ಮಂತು ಅಂತೀರು ಇತ್ತದ ಪೌರತ್ಯ ಓಡೆ ಮುಟ್ಟುದನ್ನು ಕೇಂಡ ಒಂಜಿ ಪ್ಲಾಸ್ಟಿಕ್ದ ಗೋನಿಡ ಪ್ಲಾಸ್ಟಿಕ್ದ ನೆಟ್ಟ ಬೆಲ್ಲವನ್ನು ಪಾರ್ದು ತಾರಾಯಿಡು ಗುದ್ದುದು ಪಂಚಾಜ ಮನ್ಪನ ಮುಟ್ಟ ಪರಿಸ್ಥಿತಿ ಆತನು ನಮ್ಮ ಮೌಲ್ಯ ಜಾಸ್ತಿ ಅವನು ಬತ್ತಲೇಕನೆ ಆ ವಿಚಾರಗಳು ಕಮ್ಮಿ ಅವರೇ ಶುರುವಾತ ಉಂದೇರ್ದಾದ ನಂಗೆ ಇನ್ನು ಇಂಚಿನ ಕೆಲವು ಗೊಂದಲ ಇನ್ನು ಅವಶ್ಯಕತೆ ಉಂಟು ಇನ್ನು ಅನೇಕ ಜಾಗೆಲೇಡು ಮುರಣಿಯನ್ಲ ಇರೆಗೆ ತೂನಾಗ ಒಂಜಿ ಕೆಲವು ಜಾಗೆಲೇಡು ದಾದಾತನಿಗೆ ದುಂಬು ದಾಖಲು ಬತ್ತೇರ್ನ ಒಂಜಿ ಪೂಜೆ ಸತ್ಯನಾರಾಯಣ ಪೂಜೆನ ಕಾರ್ಯಕ್ರಮ ನೈವೇದ್ಯ ನಂದ ಸಪತ್ ಭಕ್ಷ್ಯ ಪನ್ಪನ ಒಂಜಿ ಭಾರಿ ಶ್ರೇಷ್ಠವಾಯಿನ ಅಂಚಿನ ಒಂಜಿ ದುಂಬು ದಾಖಲು ಐನು ಭಾರಿ ಶೋಕು ಬತ್ತದು ಐನು ದಿಕ್ಕಿ ಎಲ್ಡು ಪಾರ್ದು ದಿಕ್ಕಿ ಎಲ್ಡೇ ಮಂತದು ದಿಕ್ಕಿ ಐನು ಭಾರಿ ಶೋಕು ಮಂತು ಕೊನಪಿದ್ರು ದಯಪಂಡ ಒವೇ ಕಾರ್ಯಕ್ರಮಲ ಅಲ್ಲಿಡ ಅಪ್ಪನು ನಾಂಡ ದಿಕ್ಕೇಲಿಗೆ ಸೂಪು ಹುಡುಗೆ ಅವು ಶಾಸ್ತ್ರ ಅವು ದುಂಬುದ ಧರ್ಮನೇ ಮನರಪ್ಪಡು ಇಲ್ಲಲ್ಲಿ ಕಾರ್ಯಕ್ರಮ ಪಡು ಎಂಚಿನಲ್ಲ ಅವಳ ದಿಕ್ಕೇಲ್ದು ಸುಮ್ಮಂತ್ರ ಅರ್ಜನ ಉನ್ನೋಡು ಪನ್ಪನಂಗೆ ಶಾಸ್ತ್ರ ದುಂಬೋದು ಇತ್ತೆ ದಾನೆ ಅದನ್ನದು ಕೇಂಡ ಒಂಜಿ ಜಾಗೆಡು ಈ ಕಾಂಟ್ಯಾಕ್ಟ್ ಬೇಸಿಕ್ದ ಮಾತ ಈ ಪೂಜೆಲಾದ ಒಂಜಿ ಜಾಗೆಡು ಈ ಸೀರದ ಲೆಕ್ಕ ಈ ಸಬತ್ ಭಕ್ಷ್ಯ ಬೇಯ್ಪುನು ಒಂದೇನೊಂಜಿ ಐನು ಜನ ಐನೈದು ದಿಕ್ಕಡು ವಹಿಸೋನು ಬೇರೆ ಒಂಜಿ ಬುತ್ತಿದು ಮಾತ ಪಾರ್ದು ಸಬತ್ ಭಕ್ಷ್ಯನು ಅಕ್ಕಲ ಇಲ್ಲದ ಮಂತದ್ದು ನಮ್ಮ ಇಲ್ಲಲ್ಲಿ ಬತ್ತ ಪೂಜೆ ಮಂತದ್ದು ಕೊನೊಂದು ನಾಂಡ ದೇವರಿಗೆ ಸಂತೃಪ್ತಿ ಅವ ಅತ್ತನೊಂದು ಸಾಂಪ್ರದಾಯನ ಅತ್ತನೊಂದು ಕ್ರಮನ ಯಾನು ಇಂಚಿನ ವ್ಯವಸ್ಥೆಯಲ್ಲಿ ಇರ್ದು ಮಾತ ಪಿದಾಯಿ ಬರೋಡು ಅತನ ಇಂಚಿನ ಸರಿಯಾಯಿನ ಮಾರ್ಗದರ್ಶನ ಕೊರಡು ಇನ್ನು ಕೆಲವು ಜಾಗೆಲಿ ಬರ್ಸವತ್ತನ ಬಂಡದು ಪೊರಿತ ತೊಟ್ಟೆಗೆ ಅತನ ಅರಿತ ತೊಟ್ಟೆನೆ ದೇವರಿಗೆ ದಿದ್ದು ಐನಮಿತ್ತ ತಾರ ಇದ್ದಿದ್ದು ಗಣಪತಿ ದೀಪನ ಕಾರ್ಯಕ್ರಮ ಕೆಲವು ಜಾಗೆಲಿ ನಡತೊಂದು ಇನ್ನು ಇಂಚನೆ ಮುಂದುವರಿಯೊಂದು ಫೋನಂದಾಂಡ ಜನಕ್ಕೂ ನಿರ್ದು ದಾದ ಕಲ್ಪಿರ ಅವಕಾಶ ಉಂಡು ಐಕ್ ಬೋಡಾದ ನಮ್ಮ ಕೆಲವು ಸರ್ತಿ ಒಂಜಾತ ಚರ್ಚೆ ಆಂಡಲ್ಲ ಒಂಜಿ 4 ಜನಕ್ಕೂ ಬೇನೆ ಆಂಡಲ್ಲ ನಮ್ಮ ಐನು ಆ ಚರ್ಚೆಗೆ ಬೈದನೆ ಈ ಪಾತ್ರೆರು ನಮ್ಮ ಐಕ್ ಬೋಡದು ಇತ್ತೆ ಶಾಸ್ತ್ರನೇ ಉಂಡು ಗ್ಯಾಸ್ಡ್ ಒವೇ ಒಂಜಿ ರೀತಿದ ಒಂಜಿ ಅನಿಲ ಐನಿರ್ದ ಅದು ಐಟು ಓಲ ಬೇಯ್ಯರೆ ಬಲ್ಲಿಂದು ಅಂಡ ಬತ್ತದ ಗ್ಯಾಸ್ಡೇ ನಮ್ಮ ಮನ್ಪುನ ಪ್ರಯತ್ನ ಮನ್ಪೋನಮ್ಮ ಇತ್ತೆ ದೈವಾರಾಧನೆದ ಜಾಗೆಡು ಓಲ ತೀರ್ಥ ಪ್ರಸಾದ ಕೊರಿಯರೆ ಬಲ್ಲಿಂದ ಉಂಡು ನಮ್ಮ ತೀರ್ಥ ಪ್ರಸಾದ ಅಲ್ಪ ಕೊರ್ಪ ದೈವದ ಕಲ ಕುಂಕುಮ ಪೋಪುನ ಕ್ರಮಜ್ಜಿ ದೈವದ ಗಂಧ ಮಾತ್ರೆ ಗಂಧಬೂಲ್ಯ ಇಂಚಿನ ಮಾತ ಕಾರ್ಯಕ್ರಮಗಳು ಮಾತ್ರ ಇಪ್ಪು ನಾವು ದೇವರನ ಜಾಗೇನಲ್ಲ ದೈವದ ಜಾಗೇನಲ್ಲ ವಿಂಗಡನಾತ್ಮಕವಾದ ಬೇತೆ ಕೊರಂಡ ಮಾತ್ರ ನಂಗೆ ಅವು ಒಂಜಿ ಪರಿಹಾರ ಆಯ್ರ ಸಾಧ್ಯನು ಐರ್ದಾದ ನಮ್ಮ ಇಂಚಿನ ಈತ ಮುರಾನಿ ಕೆಲವು ಸರ್ತಿ ನಮ್ಮ ಕೆಲವು ನಾಗನಡೆ ಮಾತ ಪೋಯ ಆ ಪೇರು ಮೈಪುನ ದಿನತಾನೆ ನಮ್ಮ ಮಾತೆರ್ಲ ಪನ್ಪ ನಮ್ಮ ಐನಿ ನಾಗಗ ಮೈತನ ಪೇರು ಅವು ಸೀದಾ ಕಡಲ್ಗೆ ಪೋಪುನು ಅಂಚು ಇಂಚು ಅಂತ ಪನ್ಪ ಅನೇಕ ಜಾಗಲಿಟ್ಟು ಪೇರು ಮೈತಿ ಬೆಟ್ಟಿಗೆ ನಮ್ಮ ಐನ ಕೈತಲ್ರಿ ನಮ್ಮ ಇನ್ನು ಒಂಜಿ ಕಟಾರ ದೀಪನ ಬೇಲೆ ಆತನು ಪೇರ್ದ ನಾಗಾಗ ಪೇರು ಮೈಪುನ ಜಾಗೆದ ಐತೆ ಆಯ್ದ ನೈಟೆ ಇಟ್ಟೆ ನಮ್ಮ ಅಭಿಷೇಕದ ಪೇರು ಪೋಪುಂಡ ಆ ಜಾಗೆದಾಗ ಐತಲ್ಲ ಇವತ್ತು ಮಲ್ಲಲ್ಲ ಒಂಜಿ ಕಟಾರ ದೀಪ ನಮ್ಮ ಆ ಕಟಾರೋಡು ಬಯ್ಯ ಮತ್ತು ತೀರ್ಥ ಮತ್ತು ಆಯ್ನಿರ್ದ ಬುಕ್ಕ ಕ್ಯಾಂಡ್ 2 ಲೀಟರ್ದ 3 ಲೀಟರ್ದ ಕ್ಯಾಂಡ್ ಕೂಡ ನಮ್ಮ ಇಲ್ಲ ಹಾಕೋನಪ್ಪ ಇಲ್ಲ ಹಾಕೊಳೋದು ಕೆಲವು ಸರ್ತಿ ಬೊಲ್ಪುಗೆ ಬತ್ತನ ಪೇರು ಬಯ್ಯಾನಾಗ ಇಲ್ಲ ಮುಟ್ಟುಂಡು ಒಂಜಿ ನಮ್ಮ ಸೂಕ್ಷ್ಮ ನೆನೆತ್ಕೊಂಡು ನಾಗನ ಆ ಪೇರ್ಲ ಅತನ ಈ ಬೊಂಡದ ನೀರ್ಲ ಅವು ಮಿಶ್ರಣ ಅದು ಒಂಜಿ ಆತ ಪೊರ್ತ ಆಯ್ನಿರ್ದ ಬುಕ್ಕ ಅವು ಒಂಜಿ ಬೇತಿನೇ ಗತಿ ಒಂಚೂರು ವಿಷಪೂರಿತ ಆಪುಣಂದಲ್ಲ ಪನ್ಪೇರು ಆತ ಎಡ್ಡೆ ಸೊತ್ತವು ಪಂಚಗವ್ಯೋಗ ಐಕ್ ಮಾತು ಈತ ಟೈಮ್ ಒಂದು ನೀ ಸಮಯ ಒಂಜಿ ಬುಕ್ಕ ಅನೇಕ ಜಾಗೆಲಿಡು ಪೇರ್ಲಂಚನೆ ಕೆಲವು ಬಾಲ್ದಿದು ಮಗ್ಗಡು ಚೇಪುನಂಚಿನ ಪರಿಸ್ಥಿತಿ ಪೇರ್ಡು ಮೈಪುನ ಒಟ್ಟಾರೆ ಐಕ ಅಭಿಷೇಕ ಮತ್ತು ಐಕೆ ಅವು ಮತ್ತೊಂದು ಅಭಿಷೇಕದ ಕ್ರಮನು ತತ್ತದುಂಡು ದುಂಬುದ ಕಾಲೋಡು ಇಂಚತ್ತನಂದು ಕೇಂಡ ಭಾರಿ ದುಂಬುದ ಕಾಲೋಡು ಇಂಚಿನ ಕೇಂಡ ಇಂಚಿನ ನಾಗಬನಕುಲಿನ ಮಾತ ಒಂಜಿ ಮಣ್ಣದ ಕರಕುಲಿಡು ಇರೆಗೆ ಬೇಸಿಯದ ಟೈಮುಡು ಈ ಕಾಚೇಲ್ದ ಟೈಮುಡು ನಮ್ಮ ಮಣ್ಣದ ಕರಕುಲಿಡು ನೀರ್ಲೇನು ಕೊನೋದು ಅವೊಂಜಿ ನಾಗಲ ಅಂಚನೆತ್ತನ ಮುಲ್ಪದೊಂಜಿ ಮೂಲ ಜನಾಂಗದಕ್ಕಲು ಐಕು ಕೊನೋದು ಬನೊಟ್ಟು ದೀಪನೆಗೆ ಆ ಬನೊಟ್ಟು ದಾಯಗೆ ದೀಪನು ಅತನ ಬನೊಟ್ಟು ದಾಯ ಪ್ರಾರ್ಥನೆ ಮನ್ಪೋಡು ಒಂದು ಕೇಂಡ ಬನೊಟ್ಟು ವಾರೀತಿದ ಪ್ರಾರ್ಥನೆ ಉಂಡು ನಾಗ ಬನೊಟ್ಟು ಪೋದು ಏಪಲ ಎನ್ನ ಸಂಸಾರ ಯಾನು ಉದ್ಧಾರ ಆವಡೊಂದು ಕೇನೆತ್ತಿಗೆ ನಾಗ ಬನೊಟ್ಟು ನಿನ್ನ ಸಂಸಾರ ಉದ್ಧಾರ ಆವಡು ನಿನ್ನ ಸಂಸಾರ ವೃದ್ಧಿ ಆವಡು ಅಪಗಂಕಲ ಸಂಸಾರ ವೃದ್ಧಿ ಆಪುನೊಂದು ಪ್ರಾರ್ಥನೆ ಆವಡ ಎನಿಗೆ ದುಂಬುದ ಕಾಲೋಡು ಅದು ದುಂಬುದ ಕಾಲೋಡು ದಾಯಗ ಆರ ತರತ ಕಾಚೇಲ್ ದಡಪಡು ತನು ದೀಪುನೇ ಪನ್ಪುನ ಪುದರಿತನಿಗೆ ತನು ಮೈಪುನತ್ತು ತನು ದೀಪುನು ಆ ತನು ದೀಪುನು ದಾಯಗಂದಕೇಂದ್ರ ಈ ಕಾಚೇಲ್ದ ತಾಯಿ ಕೂಡ ಈಗ ಪರಿಹಾರ ನೀರು ಉಪ್ಪುಜಿ ಅಪಗ ನೀನು ಮಾತು ಆ ಪುರ್ತೋಡು ನಮ್ಮ
ಸಾಧಾರಣ ಇಂಚ ಪನ್ಪುಂಡ ಏಪ್ರಿಲ್ ಮೇತ ಟೈಮ್ ಹುಡ್ಕೊಳೋದು ಬನುತ್ತ ಸುತ್ತಮುತ್ತ ನೀರಿನ ದೀಪುಂಡು ಆ ಮಣ್ಣದ ಪಾತ್ರೋಡು ನೀರು ದೀನಿಂದ ಇಟ್ಟು ಪಸೆ ಸುಮಾರು ದಿನ ಒರಿಪ್ಪುಂಡು ಬೊಕ ಐನ ಸುತ್ತರಬಾರ್ದು ಮಾತ ಕೆಲವು ದೆತ್ತದವು ತಂಪುದೆ ತೊನ್ಬ ಐಕೆ ಇನ್ನು ನಮ್ಮ ಇನ್ನು ಹಲ್ಲಿಡು ಮಾತ ತಾರೆದ ದಿನಾಗ ದೂರದ ನೀರು ದುಂಬು ಮಾತ ಇಪ್ಪುನಾಗ ಮುದೇಲ್ಡೊಂಜಿ ತಿರ್ಕಾಯ್ಡು ನೀರು ದೀದು ಐನು ಪಸೆ ಬರ್ಪವ ಅಂತೀರು ಅಂಚಿನೊಂಜಿ ತನು ದೀಪುನು ಪನ್ಪುನೊಂಜಿ ಕ್ರಮ ದುಂಬುಡಿತ್ತು ನಾವು ಆ ಕ್ರಮಕ್ಕೂ ಇನ್ನು ಓಡಂಟೋನೊಕ ಬನೊಟ್ಟು ದುಂಬು ಶಿಲ್ಪಿನಾಗಲು ಕಮ್ಮಿ ಜಾಂಡು ದುಂಬು ನೆರೆದು ಜಾಸ್ತಿ ಬನಕ್ಕು ಸಿಮೆಂಟ್ ಪೋರೆಜ್ಜಿ ಬನಕ್ಕು ಮಾತ ದುಂಬು ಮಾತ ನಿಕ್ಲು ಪರಾದೆ ನಾಗಬನನ್ನು ಮಾತ ದೆತ್ತು ತುಯಾರ್ನ ಒಂಜಿ ಅಗೆಲದ ಕಲ್ಲು ನಾಗನ ಚಿತ್ರ ಮಾತ್ರ ಇಪ್ಪು ಕೆಲವು ಜಾಗ ಮಣ್ಣದ ನಾಗನ ಮೂರ್ತಿಲ ಚಿತ್ರಲ್ಲ ಉಲ್ಲ ಕೆಲವು ಜಾಗ ಇತ್ತ ಇನಿದಾನೆ ಅದನ್ನು ಕೇಂಡ ಅವತ್ತ ಮೂರ್ತಿಗೆ ಹೋಗ್ತಾನೆ ತುಂಬ ಅಭಿಷೇಕದ ಸಂಕಲ್ಪ ಮತ್ತು ಇಜ್ಜಾನಾಯ್ತು ಆ ಖಾಲಿ ಒಂಜಿ ನಾಗನ ಕಲ್ಲನ್ನು ಮರತ ಮುದೇಳಿ ಎರಗದು ಬಿಡ್ಪುನು ಅಪ್ಪ ನಾಗನ ಕಲ್ಲಿಗೆ ಐಕೊಂಜಿ ರೂಪದಾಯ ಕುರ್ತಿರು ಪನ್ಪುನೆಕ್ಲ ದೈವಾರಾಧನದ ರೀತಿಲಿ ಬಂದಾಗ ಐಕೊಂಜಿ ಮಾತೊಂದು ನಮ್ಮ ತುಳುನಾಡಿನ ಒಂಜಿ ವರ್ಷ ದುಂಬು ಈ ಬಲಿಚಕ್ರವರ್ತಿ ಆಲಿಯೊಂದು ಪುನಗ ಆ ನಾಗವಂಶದ ವ್ಯಕ್ತಿ ಆದಿತ್ತು ಈ ಬಲಿಚಕ್ರವರ್ತಿನ ಲಾಂಛನ ಅವು ನಾಗಲಾಂಛನಗೆ ಆ ನಾಗಲಾಂಛನದ ನೆನಪಿಗೆ ಬೋಡದೆ ಇನ್ನು ದೆಯ್ಯದ ಮುಗೊಟ್ಟು ಅನಿತ್ತು ಪಾಂಬೊಟಿಗಟ್ಟು ಪಿರಾವಡು ಬೆರಿಪತ್ತೆಡು ಪೂರ ತಿಕ್ಕಿಡ್ಲೊಂಜಿ ನಾಗನ ಎಡೆ ಉಂಡು ಆ ನಾಗನ ಎಡೆ ಅವು ಆನಿ ನಮ್ಮ ಬಲಿಚಕ್ರವರ್ತಿ ಐನು ಮಂತನ ಎಂಜಿನ ಆ ಬಲಿಚಕ್ರವರ್ತಿನ ರಾಜಲಾಂಛನವು ಅವು ನಾಗಲಾಂಛನ ಅಂಚಿನನೇ ನಾಗಲಾಂಛನ ಈ ಮಣ್ಣದ ಮಡಿಕೆಗಳ ಮಂತದ ಐಕ್ ದೀಪೆದಿರಿ ಐರ್ದಾದ ಬನಕ್ಕಲು ಅಪ್ಪ ದುಂಬು ಮಾತ ಬನಕ್ಕು ಪೋನಾಗ ಬಂತೈಟೆ ಪೋನಾಗ ಪೂರ ನಮ್ಮೊಂಜಿ ಗೆಲ್ಲು ಕರ್ತಿ ಬೆಟ್ಟಿಗೆ ಉಚ್ಚು ಬರ್ಪುಂಡು ಐಟೆ ಪೋನಾಗ ಉಚ್ಚು ಬರ್ಪುಂಡು ಗೆಲ್ಲು ಕರ್ತಿ ಬೆಟ್ಟಿಗೆ ಬರ್ಪುಂಡು ಅನ್ಪಿದ್ರೆ ಆ ಸ್ಪರ್ಶಗೂ ಆ ಉಚ್ಚುಲು ಬರ್ಪೇದ ಐನೊಲೆ ಉಚ್ಚುಲು ಇತ್ತ ಆತತು ದಯಪಂಡ ಒಂಜಿ ಎಲ್ಲಿಯ ಉಚ್ಚು ಬತ್ತ ಪಿಕ್ಕಾಸ್ ಪಾಡ್ನಗನ ಕೊಟ್ಟು ಪಾಡ್ನಗನ ಕತ್ತಿ ಪಾಡ್ನಗನ ಬತ್ತದ ಒಂಜಿ ಜಿಡದಿರ್ತದೆ ಪಂಡದು ಒಂದು ಎನ್ನ ಜಾಗ ನಿಕ್ಲು ಮುಟ್ಟೆರ ಬರೋಡ್ಚಿ ನಿಕ್ಲು ಪೋಲೆ ನಿಕ್ಲಿಗೆ ನಾವು ಪದರ ಜೀವನದ ಜಿಡದಿರ್ತದೆ ಅವು ಪೋಪೆದ ನಂಚಿನ ನಮ್ಮ ಒಂಜಿನೇನಿಲ್ಲ ನಮ್ಮ ಕನ್ನಡ ನಮ್ಮ ತೂತ ನಮ್ಮ ಅಪ್ಪ ಇನಿ ಐನು ದಾನೆ ಮಂತದ ಅಂದ ಕೆಂಡ ಇನಿ ನಮ್ಮ ಪ್ರಶ್ನೆ ಚಿಂತನೆ ಇಡು ಮಂತದು ಮೂಜಿದಿಂತ ಪ್ರಶ್ನೆ ಐಂದಿಂತ ಪೂಜೆ ಪುರ ಮಂತದು ಕಾಡನ್ನು ಕಟ್ತ ನಮ್ಮ ಆ ಬನವನ್ನು ಕಟ್ತ ಬನ ನಾಶ ಅಂದ್ರಿ ಇನ್ನು ಬನ ನಾಶ ಏನಿರ್ದ ಅದಿನಿ ಸಾವಿರಾರು ಬನಕುಲು ನಾಶಾಯ ಲಕ್ಷಾಂತರ ಮರಕುಲು ಪೋಯ ಕೋಟ್ಯಾಂತರ ಪ್ರಾಣಿ ಪಕ್ಷಿ ಗತಿ ಇಜ್ಜಂದ ಲೆಕ್ಕ ಅಂದಿನಿ ಉಂತೆರ ಆಶ್ರಯ ಇಜ್ಜಂದ ಲೆಕ್ಕ ಅಂದ್ರಿ ಆ ನಾಗಬನುತ್ತ ಇನಿ ತತ್ವ ಇಂಚಿನ ಅಂತ ಕೇಳಿ ಅಂಚೈತಿ ಆನಿ ಈ ಪ್ರಶ್ನೆ ಆತನ ಈ ಪೂಜೆ ಪುರಸ್ಕಾರದ ಬದಲು ಒಂಜಿ ಅರ್ಧ ಗಂಟೆ ತೆರಿನಾಕಲಿ ಎಡ್ಡೆಂಜಿ ಉಪನ್ಯಾಸ ಕೊಡ್ತಿರಂಡ ಇನ್ನು ಇಂಚಿನ ಇಡೀ ಒಂಜಿ ಈ ಒಂಜಿ ಸಮೃದ್ಧಿದ ಒಂದು ಒರಿತು ನಮ್ಮ ನಾಗಬನುಕುಲು ನಮ್ಮ ಇನ್ನು ಒರಿಯರ ಸಾಧ್ಯತೆ ಅವಳ ಒಂಜಿ ಮಾರ್ಗದರ್ಶನೋಡು ಆಯ್ನಂಚಿನ ಅವಳ ಒಂಜಿ ಕೊರತಿರು ಇನ್ನು ಅನೇಕ ಜಾಗೆಲಿಡು ಇಂಚಿನ ಚಿಂತನೆ ಮಂತೊಂದು ಪೋನಾಗ ಇನಿ ನಮ್ಮ ಮನ್ಪುನ ಬೇಲೆ ಭಾರಿ ಒಂಜಿ ಐನು ಕರ್ತದ ಕೆಲವು ಜಾಗೆಲಿಡು ಮಾತ ಒಲ ಟೈಲ್ಸ್ ಪಾರ್ದು ಮಾರ್ಬಲ್ ಪಾರ್ದು ಐನ ಮಿತ್ತು ಶೀಟ್ ಪಾರ್ದು ಕೂಡ ಕುಳ್ಳಿಯರ ಕೂಡ ಪಾರ್ದು ಪೂರ ನಮ್ಮ ಇನ್ನು ಕೆಲವು ಜನ ಇನ್ನು ಅಕ್ಲೆ ಪನ್ಪೇರು ಪೂಜೆ ಪೇರು ಮೈ ಪೇರು ಬರ್ಪುಣ ಅಕ್ಲೆ ತುಂಬ ಬೊಂಡ ಮಸ್ತ್ ಬರ್ಪುಂಡು ಇತ್ತಂಜಿ ಬೈದನತ್ತ ಬೊಂಡ ಹೊಟ್ಟೆ ಅನ್ಪುಣ ಐನು ಕೊನದು ಬಲೆ 2 ಜನ ಹೊಟ್ಟೆ ಅಂತ ಕೊರಲಿ ಪನ್ಪುಣ ಪರಿಸ್ಥಿತಿ ಮುಟ್ಟಲು ಬರ್ತದೆ ಆ ಒಂಜಿತ್ತ ಹೊಟ್ಟೆ ಅನ್ಪುಣ ಒಂಜಿ ಬೈದನು ಬೊಂಡ ಜಾಸ್ತಿ ಬರ್ಪುಂಡು ನೇನು ಕೊನದು ಬಲೆ ಲೀಟರ್ ಕ್ಯಾನ್ ಅನ್ಕೊಳೋದು ನಾಗ ಬನಕು ಬಟ್ಟಿ ಪೂಪಾಡಿಯರೆಜ್ಜಿ ಲೀಟರ್ ಪೇರು ಮೈ ಪೇರೆಜ್ಜಿ ಐಕೆ ಒವ್ವಂಡಲ ಕುಟುಂಬದ ಇಲ್ಲದ ಗುತ್ತುದ ಇಲ್ಲದ ಸಾಂಕೇತಿಕ ಒಂಜಿಕೊಂಡೆ ಪೇರು ಆ ಒಂಜಿಕೊಂಡೆ ಪೇರಿಗೆ ತುಳುನಾಡು ಮಹತ್ವದಾದ ಅಂತ ಕೇಂಡ ತುಲೆ ಹೊಸ ಬುಲೆ ನಮ್ಮ ಕಂಡೋಗು ಜತ್ತದ ಕೆಯ್ಗೊಯ್ನಾಗಲ್ಲ ಪೇರು ದೀಪುನೆ ಅಂತ ಪನ್ಪೇರು ಪೇರು ದೀದು ನಮ್ಮ ಕೆಯ್ಗೊಯ್ಪ ಒಂಜಿ ಹೊಸ ಇಲ್ಲಿಗೆ ಕುಟ್ಟಿ ಹಾಕನಾಗಲ್ಲ ನಮ್ಮ ಐಕ ಆ ಕುಟ್ಟಿದ ಮಿತ್ತ ಪೇರು ಮೈತದ ಒಂಜಿ ಆ ಸಾಂಕೇತ ಮಾತಿಟ್ಲ ಒಂಜಿ ಚೂರು ಪೇರು ನಮ್ಮ 10 ಲೀಟರ್ 100 ಲೀಟರ್ ಪೇರು ಮೈ ಡಿಪ್ಪೋ ಮೈತಲೇಕ ಮೈ ಪೇರು ಹೆಜ್ಜೆನು ಐನು ಮೈತು ಬಿಟ್ಟು ಸಾಂಕೇತಿಕವಾದ ಆ ಪೇರಿನ ಮೈತದ ಅದು ಒಂಜಿ ಆ ಸಿಸ್ಟಮ್ ಆಪಣಂಚಿನ ರೀತಿ ಇನ್ನು ನಮ್ಮ ಇನ್ನು 10 ಇಲ್ಲಲ್ಲ ಇತ್ತನಲ್ಲ 10 ಇಲ್ಲಲ್ಲ ಇನ್ನು ಮಾತ ಜನಕ್ಕೂ ಬತ್ತನ ಇನ್ನು ಪೇರು ಮೈತಂದ ನಾಗಬನೊಟ್ಟು ನಮ್ಮ ಅಲ್ಪದ ಸಾನ್ನಿಧ್ಯ ಆಲಾಪುಂಡು ನಾಗಗಳ ವಿಷ ಆಪುಂಡು ಅಲ್ಪ ಎತ್ತೋ ಪ್ರಾಣಿ ಪಕ್ಷಿಗಳು ಮತ್ತು ಕೆಲವು ಬೆಚ್ಚ ಎಲ್ಲೆಲ್ಲೇ ಜೀವಚರಕ್ಕಳು ಮತ್ತು ಹಾಲಾಪ ಐದಾರಪ್ಪ ಇಂಚಿನ ಮಾತ ಈ ಕರ್ಮಾಂಗೋಲೇನು ನಮ್ಮ ಮಂತೊಂದು ಪೋನಾಗ ನಮ್ಮ ಇಂಚಿನ ಪ್ರಶ್ನೆಗಳು ಮಾತ ಉದ್ಭವ ಒಂದು ಬರ್ಪುಣಲ್ಲ ಒಂಜಿ ಸಹಜ ಸ್ಥಿತಿಯವು ಐದಾದ ಇನ್ನು ಜನಕ್ಕಳಿಗೆ ಒಂದೊಂದು ಅರ್ಥ ಆಯ್ದಿನ ನಾಗೇಂದು ಪಂಡ ಪೇರು ಮೈಪೋಡು ಪೇರು ಮೈತಿ ಬಿಟ್ಟಿಗೆ ಮಾತ್ರ ಎಂಕು ಸುಖ ಅಂದ ಅವು ಅಂಚತ್ತು ನಾಗನ ಇನ್ನು ನಿಜವಾದ ಮೂಲ ಜಾಗ ಸುಬ್ರಹ್ಮಣ್ಯೋಡ್ಲ ಒಂಜಿ ಮೇಟೆ ಕುಮಾರಧಾರ ಒಂಜಿ ಮೇಟೆ ತರ್ಪಣ ತೀರ್ಥ ಕೊಡೊಂಜಿ ಮೂಜಿತ್ ಆ ಮೂಜಿತ್ತ ಮಧ್ಯೋಡು ತುಂಬು ಖಾಲಿ ಈ ಪ್ರದೇಶ ಇತ್ತನಿಗೆ ಇಂಚು ಕಾಡ್ದ ಲೆಕ್ಕ ಬನತ್ತ ಲೆಕ್ಕ ಪ್ರದೇಶ ಇತ್ತನು ಐಟ್ ನಾಗನ ಸಾನ್ನಿಧ್ಯ ಇತ್ತನು ಅವೇ ಸಂಕಲ್ಪ ಇನಿ ತುಳುನಾಡು ಈ ಉಡುಪಿ ತರೇಡ್ತಾರೆ ನಮ್ಮ ಈ ಕರಾವಳಿ ಬಾಗುಲಿಟ್ಟು ತುಳುನಾಡದಾದ್ಯಂತ ಅವೇ ರೀತಿದ ನಾಗಬನಕ್ಕುಲು ಮುಲ್ಪಲ ಇಪ್ಪುಂಡು ಅವೇ ರೀತಿದ ನಾಗಬನಕ್ಕುಲು ಇನ್ನಿಲ ಒಪ್ಪುಂಡ ಊರು ಸಮೃದ್ಧಿ ಆದ ಅನ್ನಿಟ್ಟು ಏತ ಅನಾಹುತ ಅನ್ನೋದು ನಾನು ಕರಿನ ವೀಡಿಯೋಡು ಆ ವಿಚಾರೋಡು ತಿರುಪದೆ ಅನ್ನಿ
ಅಪ್ಪ ನನಾಂಡಲ ನಿಕ್ಕೆ ದಾದ ಪರಿಹಾರ ಮನ್ಪೊಲಿ ಎಂದುಕೇಂಡ ನಮ್ಮ ಆಕಲು ಮನ್ಪುನ ಏರು ಮಂತೇಂಡಲ್ಲ ಮಂತನ ಕರ್ಮಾಂಗನು ನಮ್ಮ ಪ್ರಶ್ನೆ ಇದೇ ನಂಗೆ ಒಂಜಿ ಸಮಸ್ಯೆ ಬರ್ತದೆ ಸಮಸ್ಯೆ ಬತ್ತಿ ಬೆಟ್ಟಿಗೆ ಏನಾಯ್ತದೆ ಪೋಯ ಇನಿ ತೂಲೆ ನಿಮಗೆ ಸರಿ ಗಮನಿಸಲೆ ಒಂಜಿ ದಿಕ್ಕಕ್ಕೆ ಪೋಯಿ ಪೆಟ್ಟಿಗೆ ಪೋದು ಎಂಕಿಂಚಿಂಜಿನ ಕಷ್ಟಪತ್ತನ ಫಂಡಿ ಪೆಟ್ಟಿಗೆ ಆಯ್ ಬೆರಿ ಬೊಟ್ಟುದು ನಂಗೆ ಸಾಂತ್ವನ ಪಂಡದು ಅವು ಅಂಚತ್ತು ಇಂಚ ಐಕೆ ಸರಳವಾಯಿನ ರೀತಿಲು ಉಲ್ಲ ಅಂದು ಪನ್ಪುಣೆತ್ತ ಬದಲು ಆಯ ನಮ್ಮನ್ನು ಕುಡ ಪೋಡಿ ಕಟ್ಟದು ಪೆಪ್ಪೆ ಕಟ್ಟದು ಕುಡ ನಮ್ಮನ್ನು ಅಡಿಮೇಲೆ ಮಂತದ್ದು ಒಂಜಿ ಈತುದ್ದದ ಚೀಟಿ ಮಂತದ್ದು ನಮ್ಮ ಅಕೌಂಟ್ ಹಿಡಿತು ಒಂಜಿ 4-5 ಸಾವಿರ ರೂಪಾಯಿನ ಕುಡ ನೆತ್ತೇರು ಜುಂಬು ಲೆಕ್ಕ ಜುಂಬುದು ನಮ್ಮನ್ನು ಸೋತುದು ಇರೆಗೆ ಈ ತಿಂದುದಕ್ಕನಂಚಿನ ಈ ಕೊರಂಟದ ಲೆಕ್ಕ ಮಂತದ್ದು ಪಾಡಿನ ಪರಿಸ್ಥಿತಿ ಆತನು ಅಪ್ಪ ಇನ್ನು ಈ ಭಯಗ್ರಸ್ತವಾಯಿನ ವಾತಾವರಣ ನಿರ್ಮಾಣ ಆಪುನ ಆ ಮನ್ಪುನ ಪಂಡ ಅಪ್ಪ ಒಂಜಿ ಆರಾಧನಾ ಭಯೋತ್ಪಾದನೆ ಮೂಲ ಸೃಷ್ಟಿ ಆಂಡ ಏರೆಗಾಂಡಲ ಒಂಜಿ ಜನಕುಲಿಗೆ ಇಂಕಿನಿ ಕಷ್ಟ ಬತ್ತನ ಪಂಡದು ಸಮಾಧಾನ ಪಂಡದು ಸರಿಯಾಯಿನಂಚಿನ ಸರಳ ರೀತಿಯ ಆಚರಣೆ ಉಂಡ ಒಂಜಿ ಕಾಲೋಡು ನಾಗಾರಾಧನೆ ಪಂಡ ಅತ್ಯಂತ ಸರಳ ಆರಾಧನೆ ಐರ್ದು ಒಂಜಿ ಸರಳಜ್ಜಿ ದಾಯ ಸರಳಜ್ಜಿ ಪಂಡ ಒಂಜಿ ಕಲ್ಲನ್ನು ಎರಗವನೆ ಕಡಪನ ಲೆಕ್ಕನೆ ಐಕೆ ಒಂಜಿ ಲೋಟ ಒಂಜಿ ಗೊಂಡೆ ಪೇರು ಮೈಪುನು ಅಡೆಗೆ ಕೈಮುಕ್ಪುನ ಈತೇ ಕೈಮುಗಿಯರೆ ಇಡೀ ನಾಗಸಂಕುಲ ವೃದ್ಧಿ ಆವಡು ನಿನ್ನ ನಾಗಸಂಕುಲ ವೃದ್ಧಿ ಆಂಡ ಇಡೀ ಜಗತ್ತೇ ವೃದ್ಧಿ ಆಪುನು ಈ ವೃದ್ಧಿ ಅಲ್ಲ ಐದು ಬುಕ್ಕ ಯಾನು ವೃದ್ಧಿ ಎಂಕುಲನ್ನು ವೃದ್ಧಿ ಮನ್ಪೋಯೆ ಈತ ಒಂಜಿ ಪ್ರಾರ್ಥನೆ ಮನ್ಪೊಡ ಇನ್ನ ಸರಳವಾಯಿನ ನಾಗಾರಾಧನೆ ಇನಿ ಉಚ್ಚುಗುಮಿನಿ ಅರ್ಧ ಪೆಟ್ಟ ಅದು ಆ ಪೂಜೆ ಮನ್ಪುನಡ ಮಿನಿ ಫೋನ್ ಮಂತ್ ಕೇಂಡ ಆರು ಪನ್ಪೇರಿ ಎಲ್ಲಿ ಅದು ಉರಗ ತಜ್ಞರನ್ನೊಂದು ಸಂಪರ್ಕಿಸಿ ಇಂದು ಪೆಟ್ಟು ಆದ ಅರ್ಧ ಸಹಿತನೊಂಜಿ ಬದುಕವನ ಪ್ರಯತ್ನ ಅರ್ಜೇರಿ ಉರಗ ತಜ್ಞರಿಗೆ ತಿಳಿಸಿ ಇಂದು ಉಚ್ಚು ಸೈತನೊಂದು ಫಂಡಿ ಪೆಟ್ಟಿಗೆ ಯಾರು ಪನ್ಪೇರಲ್ ಪರ್ದು ಎಲ್ಲಿ 20,000 ಆಗ್ತದೆ ಇನ್ನು 20,000 ಬೋಡು ಐಗೆ ನಿವೃತ್ತಿ ಒಂಬೇರೆ ಕೂಡ 20,000 ರೂಪಾಯಿ ಬೋಡು ಕೂಡ ಜಾಸ್ತಿ ಜನ ಬರ್ಪುಣ ಇನ್ನೊಂದು 20 ಜನ ಬಂದು ಊಟಕ್ಕೆ ಇದ್ದರೆ ನಾವು 80,000 ಜನ ಉಚ್ಚು ನರಮಣಿ ಸೈತನ ಇರಲ್ಲ ಜಾಸ್ತಿ ಆಂಡಾಯ್ತು ಐನು ಜಾಸ್ತಿ ಮಂತದ ಒಂಜಿ ನಾಗನ ಪ್ರತಿಷ್ಠೆ ಪನ್ಪು ನಾವು ದಾದ ಕಾರ್ಯಕ್ರಮ ಈ ನಮ್ಮನ ವಿಷಯ ಗೊತ್ತುಜಿ 90 1,15,000 ಮಟ್ಟ ಬಿಲ್ ಪೋತುಂಡು ಒಂಜಿ ಕಲ್ಲನ್ನು ಪ್ರತಿಷ್ಠೆ ಪನ್ಪೇರೆ ಆಶ್ರಯಿತ ಬಲಿಕ್ಕೆ ಒಂಜಿ ರೇಟ್ ಬಿದ್ದಾರ್ದಲ್ಲಿ ಅದನ್ನು ಇರೇ ನಾಗಮಂಡಲದ ರೇಟ್ ನಂಗೆ ಗೊತ್ತುಂಟು ಅಪ್ಪ ಯಾನಕ್ಕೆ ಒಂದಿನ ನಮ್ಮ ದಾಯ ಪನ್ಪನೊಂದು ಕೇಂಡ ಇನ್ನು ನಮ್ಮ ಅಡಿಗೆದಾರ ಒಂಜಿ ಬತ್ತದ ಅಡಿಗೆ ಹಾಲ ನನ್ನ ಅರೆಗೆ ನಿರ್ಪ ಇರು ಒಗ್ಗರಣೆ ಬಣ್ಣ ಸರಿ ಇಜ್ಜಿ ಮುಂಚೆ ಬಣ್ಣ ಜಾಸ್ತಿ ಉಂಡು ಉಪ್ಪು ಅಪ್ಪ ಪೂಜೆನ ಪ್ರಶ್ನೆ ಅನ್ಪರಿಜ್ಜ ಇನ್ನು ಪೆಟ್ರೋಲ್ಗೆ ಜಾಸ್ತಿ ಆಪಣ ಬುಕ್ಕೊಂಜಕ್ಕೆ ಜಾಸ್ತಿ ಆಪ ನನ್ನ ಜಪ ನೆಕ್ಕ ನಮ್ಮ ರೇಟ್ ನಮ್ಮ ಕೇಂಜಿಂದ ನನ್ನ ಒಂಜಿ ದಾಯ ನೆಕ್ಕೊಂಜಿ ಮೌಲ್ಯ ಪನ್ಪುಣ ಇಜ್ಜ ಆನೆ ಆರು ಪಂಡದಿತ್ತೇರಿ ಎಂಕ್ಲೆಗೆ ಸೀತಾರಾಮನ ಹೊರ್ತಾರು ಪಂಡಿತ್ತೇರಿ ಎಂಚ ಒಂಜಿ ಮಾನವ ಮೌಲ್ಯ ಮುರನೇ ಒಂಜಿ ದಿಕ್ಕಡು ಪನ್ಪೇರು ಒಂಜಿ ಗನೋಮ ಪನ್ಪೇರು ಬತ್ತನಕ್ಲು 3 ಜನ ಬತ್ತದು 24 ಗಂಟೆದ ಒಂಜಿ ಕರ್ಮುಗಿ ಸೇರಿ 4,000 ರೂಪಾಯಿ ದೆತ್ತೊಂದು ಒಂಜಿ ಗಂಟೆದ ಹೋಮ ಅಂತ ಪೋತೀರಿ 4,000 ರೂಪಾಯಿ ಏರೆಗೆ ಬೇಜಾರು ಅನ್ನಲಾವು ಅಥವಾ ಏರೆಡ ವಾದ ವಿವಾದ ಅನ್ನಲಾವು ಏರೆಗೆ ಪ್ರಶ್ನೆಗೆ ಎಂಡುನಲ್ಲಕ್ಕೆ ಏನೊಲಿ ಎಂಕುಲು ಈ ಧ್ವನಿನ ಮಾತ್ರ ನನ್ನ ಕಮ್ಮಿ ಮನ್ಪುಜ ದಾಯ ಕಮ್ಮಿ ಮನ್ಪುಜ ಉಂಡ ಎಂಕುಲು ಮುಗ್ದೇರಿ ಎಂಕ್ಲಿಗೆ ಜ್ಞಾನದ ಕೊರತೆ ಉಂಡು ಎಂಕ್ಲಿಗೆ ನಂಗೆ ಸುಖ ಬೋಡು ನಂಗೆ ವಿಚಾರ ಬೋಡು ಏರಾವರಿಯನ್ನು ಪಾತೆರಕ್ಕೆ ಎಂದು ನಮ್ಮ ಸೋಪೆರ ತಯಾರಿ ಖಂಡಿತ ಇಜ್ಜಿ ದಾಯಿಗೆಂಡ ಪ್ರತಿವರಿಯಾಗಲ ಈ ಏಪಲ ಈ ಆಧ್ಯಾತ್ಮ ಜ್ಞಾನ ಅತನ ವಿಚಾರಧಾರೆ ಅತನ ಅನುಮತ ದಾಯ ಕೊರ್ಪುಣಿಕೆಂಡ ಎದುರುದಾಯಕ್ಕೆ ಸಾಂತ್ವನ ಪಡಿಸ್ಯಾರೆ ಎದುರುದಾಯನ ಸಮಾಧಾನ ಪಡಿಸ್ಯಾರೆ ಇನಿ ಅಂಚಿನವಳು ನಮ್ಮ ಇನಿ ದಾನೆ ಮನ್ಪವಂಡ ಎದುರುದಾಯನ ಪೋಡಿಪವನೊಂಜಿ ಪ್ರಯತ್ನ ಮಂತೊಂದುಲ್ಲ ಇನಿ ಬಾರಿ ಮಲ್ಲ ಮಟ್ಟೋಡೊಂಜಿ ಗದರಿಸವನೊಂಜಿ ಪ್ರಯತ್ನ ಮಂತೊಂದುಲ್ಲ ಇನಿ ನಮ್ಮ ಈತ ಮಾತ ಪೂಜೆಯಲ್ಲಿ ಇನಿ ಅಪ್ಪ ಇನಿ ನಮ್ಮ ಬೇತೆ ನಮ್ಮನೆದ ಪೂಜೆಲು ಅವು ಒಂದೊಂದು ಪೂರ ನಮ್ಮ ಇಲ್ಲಿ ಮಂತೊಂದುಲ್ಲ ಓಲಾಂಡಲ ನಮ್ಮ ಇಲ್ಲಲ್ಲ ಅತನ ನಮ್ಮ ಏರಂಡ ಹಿರಿಯಾಕ್ಲು ಒಂದು ಎಲ್ಪೈನ್ ಪೌರುಷ ಎತ್ತನಾಕ್ಲ ನಿಕ್ಕೇನ್ಲೆಗೆ ನಿಖಲ್ನೆಲ್ಲ ಈತ ನಮ್ಮ ನಿಖಲಿ ಇಲ್ಲೇ ಒಪ್ಪನಾಗ ವಾನಮ್ಮನೆದ ಪೂಜೆಲು ಇಲ್ಲಲ್ಲ ಆಪೇದನ ಅತನ ಇಲ್ಲಲ್ಲಿ ಇಂಚಿನ ಕ್ರಮಕ್ಕುಲ ಆಪೇದನ ಒಂದು ಕೇನ್ಲೆಗೆ ಆರಪಗ ಪನ್ಪೇರು ದಾದ ಪನ್ಪೇರು ದುಂಬ ಎಂಕುಲು ಇಲ್ಲೇ ಒಪ್ಪನಾಗ ಎಂಚಿನ ತಂದು ಮಾತ ಇಜ್ಜಾಂಡ್ರಿ ಬೇತೆ ಎಂಚಿನ ತಂದು ಸೋನ ಶನಿವಾರ ಉಂಡು ಅಂತ ಎಂಕುಲು ಪುದ್ವಾರ ಉಂಡು ಅಂತ ಜೋಕುಲು ತೊಟ್ಟಿಲ್ದ ಹಠಘಟ್ಟನ ಅಂಡ ಎಂಕುಲು ಬೊಲಂತೇರ್ತ ಪೇರನುಪ್ಪವಂತ ಪೆಲತ್ತೆರ ಇಟ್ಟು ಬಳಸೋದು ಪ್ರಾರ್ಥನೆ ಅಂತ ಜೋಕುಲು ಹಠಘಟ್ಟನ ಅಂಡ ಎಂಕುಲು ಗುಡ್ಡೆದು ಬಳಸೋ ಒಂದು ಕಾರ್ಯಕ್ರಮ ಇತ್ತಂడి ಇರ್ಲಿಕ್ಕೆ ತೊಂದರೆ ಬತ್ತನ ಮಂಜ ಬಳಸು ಅಂತ ಆತನ ಇರ್ಲಿನ ಸಂತಾನವದ್ದಿಗೆ ಭೈರವನ ನಂಬುನ ಕಾರ್ಯಕ್ರಮ ಇತ್ತನು ಪಗ್ಗು ಪದ್ನೇನು ಮಗು ನಮ್ಮ ಹಿರಿಯಗೆ ಕೈಬಿತ್ತೀಪುನ ಕ್ರಮ ಇತ್ತಂడి ಬಿಸುತ್ತಾನಿ ನಂಗೆ ನಾಲಿರು ಮಾಧವನ ಕ್ರಮಕ್ಕೂ ಇತ್ತ ನಮ್ಮ ಇಲ್ಲಲ್ಲಿ ಏತ ಕಾರ್ಯಕ್ರಮಗಳು ಎಂಚಿನ ಕಾರ್ಯಕ್ರಮಗಳು ಇನ್ನಿಲ್ಲ ಕೆಡ್ಡ ಸುಧನಿ ಭೂಮಿಗೆ ಏನಾಯಿತು ಅಂತ ಪುದ್ವಾರದನಿ ನಮ್ಮ ಲೆಕ್ಕ ಪಡಲಿ ನಮ್ಮ ಸಂಸ್ಕೃತಿ ಇಂಚಕ್ಕಿಂತ ಬೆಂದಿರದ ಮಂಡೆನೆಲ್ಲ ಶೃಂಗಾರ ಮಂತದ ಪ್ರಾರ್ಥನೆ ಮನ್ಪುವ ನುಪ್ಪುದ ಕಾರನೆಲ್ಲ ಪ್ರಾರ್ಥನೆ ಮನ್ಪುನದಿನ ಉಂಡು ಇರೆಗ ದೀಪಾವಳಿ ದಾನಿ ಬೆಂದ್ರ ಮಂಡೆಗಳ ಪೂತಮಲೆ ವಾರ್ದು ಮಿಪ್ಪ ಪುದ್ವಾರದ ಕಾರಣ ಶೃಂಗಾರ ಮಂತದ ಈಗ ಅಡ್ಡ ಬುರ್ದಲ್ಲ ಮನ್ಪುವ ನಮ್ಮ ಅಪ್ಪ ಇಂಚಿನ ಅನೇಕ ಕಾರ್ಯಕ್ರಮಗಳು ಇನಿ ಬತ್ತು ತೂನಾಗ ಇನಿ ಈ ಕಾರ್ಯಕ್ರಮದಲ್ಲಿ ಮಾತ ಇನಿತ್ತ ವರಮಹಾಲಕ್ಷ್ಮಿ ಪೂಜೆ ಇನಿತ್ತ ಅಕ್ಷಯ ತದಿಗೆಲು ಮಾತ ನಿಂಗದು ಬಿಡಿಯಾನ ಅಪ್ಪನ ಈ ಅಕ್ಷಯ ತದಿಗೆ ಆತನ ವರಮಹಾಲಕ್ಷ್ಮಿ ಮನ್ಪೆರವಲ್ಲಿಂದ ಮನ್ಪುಣೆ ಎತ್ತ ಅವೇನು ಮನ್ಪುಣೆತ್ತ ಮುಖಾಂತರ ನೀನು ಮರಪೋರನಿಗಳು ನಮ್ಮ ದಾಯ ಮರಪೋಡು ನೀನು ನಿಜವಾಯಿನ ವರಮಹಾಲಕ್ಷ್ಮಿ ಉಂಡ ಎಂಚಿನ
ಪ್ರತಿ ಕುಟುಂಬದ ಇಲ್ಲಲ್ಲ ತರವಾಡದ ಇಲ್ಲದಲ್ಲ ಅಡಿಗೆದ ಕೋನೆಡೊಂಜಿ ಕೊರತಿ ಪನ್ಪುಣಂಜಿ ಸಂಕಲ್ಪ ಉಂಡು ಬಾರಿ ಪುರಾತನ ಶಕ್ತಿ ಅವು ನಮ್ಮ ನಿಜವಾಯಿನ ವರಮಹಾಲಕ್ಷ್ಮಿ ಇರಂದಿಕೆಂಡು ಆ ಕೊರತ್ತಿನ ಅಡಿಗೆದ ಕೋನೆಡೆ ನಂಬುವ ನಮ್ಮ ಅಡಿಗೆ ತಗೊಂಡು ಕೊರತಿನ ದಾಯ ನಂಬುವ ಅಂದಕ್ಕೆ ಏನಂದ ಇತ್ತದ ಈ ವರಮಹಾಲಕ್ಷ್ಮಿ ಪೂಜೆ ಆತನ ಈ ಅಕ್ಷಯ ತದಿಗೆ ಇಂಚಿನ ಬೇತೆ ಬೇತೆ ನಮ್ಮನೆದ ಪೂಜೆ ಮಾತ ಮನ್ಪುನಕ್ಲೆಗೆ ಅವು ಅರ್ಥ ಒಂದು ಅಕ್ಕನ ಸಂಪತ್ತು ಒಂದು ಕೇಂದ್ರ ಇಲ್ಲಿ ಅಕೌಂಟು ಕಾಸು ಫ್ಲ್ಯಾಟ್ ಕಾರು ಇಂದು ಸಂಪತ್ತು ನಿಜವಾಯಿನ ಇನ್ನು ನಮ್ಮ ಸಂಪತ್ತು ಇಂಚಿನ ಅಂದ ಕೇಂದ್ರ ನಮ್ಮ ಅಡಿಗೆ ಮನ್ಪುನಲ್ಪೋರಿ ಬತ್ತನೆಯಾಗಿ ನೀರಿಗೆ ತತ್ವರ ಬರಿಯರಬಲ್ಲಿ ಒಂಜಿ ಬಡವದ ಬುರ್ತುರು ಬತ್ತನೆಯಾಗಿ ನುಪ್ಪಿಜ್ಜಂದ ಇರಬಲ್ಲಿ ಕಷ್ಟೋಡಿಕೆಯನ್ನಾಗದಲ್ಲ ತಿಕ್ಕುಲೆ ಕಾಡು ನಮ್ಮ ಅಡಿಗೆದ ಕೋಣೆ ಸರಿಯಾದಿತ್ತನ ಅಡಿಗೆದ ಕೋಣಿಡಿಂಚಿನ ಸಮೃದ್ಧಿ ಇತ್ತನ ನಮ್ಮ ಇಡೀ ಜೀವನದ ಸಂಪತ್ತ ನಿಜವಾಯಿನ ಸಂಪತ್ತು ಅಡಿಗೆದ ಕೋಣಿಡುಪ್ಪುನೆ ನಮ್ಮ ಇಲ್ಲಲೇ ಬುಲೆಯಿನ ತಾರಾಯಿ ನಮ್ಮ ಕಂಡೊಡಾಯಿನೇ ಅರಿ ನಮ್ಮನೇ ಗುಯದ ನೀರು ನಮ್ಮ ಗುಡ್ಡದ ಕನಕು ನಮ್ಮ ಇಲ್ಲಲಾಯಿನ ತರಕಾರಿ ತೌತ್ಯಾಗಿತ್ತೆ ಇಂಚಿನ ಮಾತ ಕಾರ್ಯಕ್ರಮಗಳು ಪೂರ ನಮ್ಮ ಸಮೃದ್ಧಿ ಇತ್ತು ನಮ್ಮ ಕಿದೆತ್ತ ಪೇರು ನಮ್ಮ ಪೆತ್ತದ ಪೇರು ಇಂದು ಮಾತ ನಮ್ಮ ಈ ನಿಜವಾಯಿನ ಒಂಜಿ ಸಂಸ್ಕೃತಿ ಅಪ್ಪ ಇಂಚಿನ ಸಂಸ್ಕೃತಿಲೇನು ಮಾತ ನಮ್ಮ ಇನಿ ಐನೊಂಜಿ ದಾದನ ಒಂಜಿ ಕಾಲಘಟ್ಟೋಡು ನಮ್ಮ ಈ ಮಾತ ಇತ್ತೆದ ಅರ್ಥಜ್ಜಂದನ ಅತನ ಕೆಲವು ಮಾತ ಈ ಪೂಜೆ ಮಾತ ಮನ್ಪೇರ ಬಲ್ಲಿಂದ ಎಂಕುಲು ಪನ್ಪುನತ್ತ ಅತನ ಯಾನ್ಲ ಎನ್ನ ತತ್ವ ಪ್ರಕಾರ ಎಂಜಿನ ಪಂಡ ಮನ್ಪುಲೆ ಅತನ ಪಾಲಿಸಲಿ ಅಂಡ ನಮ್ಮ ಮೂಲ ತತ್ವನು ನಮ್ಮ ಮರಪೇರ ಬಲ್ಲಿ ಮೂಲ ತತ್ವಡು ನಂಗೆ ಆತಂದು ಆತ ವಿಚಾರವುಲ್ಲ ನಮ್ಮ ಇಲ್ಲೆಂಚತನ ದುಮ್ಮತ ಮಲಮಲ್ಲ ಇಲ್ಲುಲಿತ್ತ ಆ ಮಲ್ಲವಲ್ಲ ಇಲ್ಲದೊಲ ಮಾತೆರೆಗಳ ಕುಲ್ಲೇರ ಆಶ್ರಯ ಎತ್ತನೆ ಎಲ್ಲೇ ಎಲ್ಲೆಲ್ಲ ಕುಲ್ಲೇರ ಮಾತೆರೆಗಳ ಆಶ್ರಯ ಎತ್ತನೆ ಅಕಲ ಮನಸ್ಸುದೊಲ ಮಾತೆರೆಗಳ ಜಾಗ ಎತ್ತನೆ ಇನ್ನು ಮನಲ ಇಲ್ಲಡಿತ್ತನ ವ್ಯಕ್ತಿನ ಮನಸ್ಸುದೊಲ ಇಲ್ಲ ಒಂಜಿ ರಡ್ಡು ಮುಜ್ಜನಕ್ಕೂ ಜಾಗ ಬಿಡ್ನ ಮನಸ್ಸುದೊಲ ಇಲ್ಲ ಏರೆಗಳ ಜಾಗ ಇತ್ತು ಅಪ್ಪ ಇನ್ನು ನಂಗೆ ಮಾತ ಇಂಚಿನ ಸಂಸ್ಕಾರನು ವಿಚಾರಗಳೇನು ದಾಯಕಲ್ಪದ ಇರೋದಕ್ಕೆ ನಂದು ನಾವು ನಿಜವಾದಲ್ಲ ನಮ್ಮ ತುಳುನಾಡದೊಂದು ವೈಶಿಷ್ಟ್ಯ ಉಂಟು ಉನೇನು ನಮ್ಮ ಇಂಚಿತ್ತಿನ ವಿಚಾರೊಳಗೆ ಬೋಡಾದು ಎಲ್ಲೆಲ್ಲಿ ವಿಚಾರೊಳಗೆ ಬೋಡಾದು ನಮ್ಮ ವೈಭವೀಕರಣಗೂ ಬೋಡಾದು ನೇನು ನಮ್ಮ ಹಾಲು ಮಂತೊಂದು ಬತ್ತಂಡ ಜನಕ್ಕಲಿನ ಕುಡ ಭಯಗ್ರಸ್ತರಾದ ಮಂತನ ನಮ್ಮ ಪರಿಸ್ಥಿತಿ ಇಂಚಿನ ಐರ್ದಾದ ನಮ್ಮದಾದ ಪನ್ಪುಣ ಒಂದು ಕೇಂದ್ರ ಏರೆಗೆ ನೇನು ಕರ್ಮಾಂಗವನ್ನು ಏರು ಪ್ರಶ್ನೆ ಮಂತಿಜಿ ಆ ದೈವಗೂ ದ್ರೋಹ ಮಂತ ಲೆಕ್ಕ ಏರ್ಲ ಅವಡು ಇನ್ನಿವರಿ ನೇಮದ ಕಲಟು ಚಾಕಿರಿ ವರ್ಗೋಲು ಕಟ್ಟುನಾಕ್ಲಪ್ಪು ಅತನ ಪೌರತ್ಯ ವರ್ಗೋಲು ಇಡು ಮನ್ಪುನ ತಪ್ಪುಲಪ್ಪು ಅತನ ನಮ್ಮ ಇಲ್ಲಲಪ್ಪು నేను మాత పండించి నీతే ఎక్కడ అనపనలేకనే నాగన కళ్ళకి పేరు మైతున ఆ కళ్ళు ಒಂಜಿ ವರ್ಷದ ಬುಕ್ ಐಕಿ ಈ పేరు ಮೈತದು ಐಟಿತನ ಚೇರಂಟೆ ದಾಲ ಒಂದು ಅವು ಮಾತನಿಕೆ ಈ పేరుకు ಬೂರ್ದು ಈ పేర్ల కలుషిత ಅದು ವಿಷಾಣನ ಅಂದ ಈ ಪರಿಸ್ಥಿತಿನ ಏರು ಅನುಭವಿಪುನೇರಿ ಅಪ್ಪ ನೇನೊಂಜಿ ಪನಿಯರೆಜ್ಜ ಈಶ್ವರ ದೇವರನ ಅಭಿಷೇಕವನ್ನೆಲ್ಲ ಪರಿಯರೆ ಬಲ್ಲಿ ಪಂಪನ ಶಾಸ್ತ್ರತ್ತನಿಗೆ ಖಾಲಿ ತಲ್ತೊಂದು ಮಾತೇರಿಗೆ ಆ ಎಡನಾಲಿಡೆ ಬತ್ತ ಇನ್ನು ಕಡಪೆರೆಜ್ಜ ವೈನಾತಿಗೆ ಪೋಯರೆ ಅಂದ ಲೆಕ್ಕ ಇನ್ನು ಕಡಪೆರದ ಕೂಡ ಅಜ್ಜಿ ಈಶ್ವರನ ಈ ಲಿಂಗೋಗ ಅಭಿಷೇಕ ಆಯ್ನೇನು ನೀರಿನ ಕಡಪೆರ ಸಮೇತ ಅಜ್ಜಿ ಕುಡ ತಿರುಗದು ವಕ್ರ ತುದು ಕುಡ ತುದು ಬರೋದು ನಮ್ಮ ಅಭಿಷೇಕದ ನೀರಿನ ಪರಿಯರಜ್ಜಿ ದಯಪಂಡ ಇಟ್ಟು ಆತ ಅಂಚಿನ ಮತ್ತು ವಿಶೇಷ ಉಂಡುಗೆ ಈ ನಮ್ಮನೆ ನಾಗನೇನು ಈ ಪೇರು ಮೈತದು ಈ ಕಟಾರೋಗುದೀದು ಈ ನೇನು ಕ್ಯಾನ್ರೆ 2 ಲೀಟರ್ ಇಲ್ಲಡೆ ಕೊನೋದು ದಾದ ಮನ್ಪುಣ ದಾಯ ಕೊನೊಪ್ಪಾರಂತೆ ಕೊನೆಯರ ಬಲ್ಲಿ ದಾಯ ಎಂದಿಗೆ ಎಂಡ ಬೊಂಡಲ ಪೇರ್ಲ ಅತ್ಯಂತ ಮೃದು ಒಂದು ಫ್ರೆಶ್ ಐಟಮ್ ಅವು ಆಗ ಈತೆ ಟೈಮ್ ನಮ್ಮ ತೂವರತ್ತೆ ಒಲಂಡಲ್ಲ ತೋಟ ತಾರೆರ್ದು ಬೋರ್ನ ಅಂಚಿನೊಂಜಿ ಬೊಂಡ ಉಂಡು ಅವೊಂಜಿ ಹೊಟ್ಟೆ ಬೋರ್ನು ಹೊಟ್ಟೆ ಬುರಿ ಬೇಟಿಗೆ ನೀರು ಲೀಕ್ ಆಪುನು ಐದು ನೀರು ಹೊಟ್ಟೆ ಬಿಟ್ಟಿಗೆ ಇನ್ನು ಬೈಯಾಡು ಬರ್ನಾವು ಸಿಂತೆಲ್ಲ ಐರ್ದಾದು ನಂಗೆ ಅನೇಕ ನೇನು ಮಾತ ನಾಗಬಣ ತಲ್ಪ ಅಂಚಲ ಪೇರು ಬತ್ತನ ನಂಡ ಆ ಪೇರಿನ ಮಾತ ತೋಪುಲು ಹಿಡಿದಿದ್ದು ಪ್ರಾರ್ಥನೆ ಅದು ಕೂಡ ಅವು ಎಡ್ಡೆ ಪೇರಿನ ಪರ್ಪುಲೆಕ್ಕಂತ ಒಂಜಿ ಕಾರ್ಯಕ್ರಮ ಮನ್ಪುಲಿ ನಾಗನ ನಿಜವಾದ ನಮ್ಮ ನಂಬೋಡು ನಾಗನ ನಮ್ಮ ನಂಬೋಡುದಾಯ ಎಂದಕ್ಕೆ ನಮ್ಮ ಸಂತಾನವೃದ್ಧಿ ಗ್ರಾಮಾಭಿವೃದ್ಧಿ ನಮ್ಮ ಮಾತ ವಿಚಾರಗಳ ಪೂರಕವಾಯಿನ ಸುತ್ತು ಆಂಡ ಐನು ಹಿರಿಯಾಕ್ಲಿಂಚ ನಂಬುದಿರಿ ಅಂಚನೆ ಏನು ನಮ್ಮೊಂದು ಬತ್ತನ ಮಾತ್ರೆ ಇನಿ ಎಂಕುಲು ಪಾತಿರು ನಾವು ಇನಿತ್ತ ಕಾರ್ಯಕ್ರಮನು ಮನ್ಪೆರೆ ಬಲ್ಲಿ ಅತ್ತನ ಮನ್ಪುನಿಕತ್ತ ಅಕ್ಲಕ್ಕಲ ಒಂಜಿ ಪ್ರತಿಯೊರಿಯಕ್ಲೊಂಜಿ ಸ್ವಾತಂತ್ರ್ಯ ಉಂಡು ಆಂಡ ಯಾನಿಗೆ ಎಂಚಿನಲ ಮನ್ಪುಲೆ ನಮ್ಮ ಪೂರ್ವಕಟ್ಟನ್ನು ಮಾತ್ರ ಮರಪಾಡಿ ಪೂರ್ವಕಟ್ಟುಗೊಂಜಿ ಪೂರ್ವ ನಿಯಮವನ್ನು ಮಾತ್ರ ಹೊರ್ತು ಕೊರಲ ಮಾತ್ರ ನಂಗೆ ನನ್ನದ ಜೋಕ್ಲಿಗೆ ನೀನು ಪನುಲಿ ಇದಿನ ಜೋಕ್ಲಿಗೆ ತುಯ್ಯರ್ಲ ತಿಕ್ಕುಜಿ ಪನ್ಪುನ ಎಲ್ಲ ಇಜ್ಜಿಂದ ಪಂಡ ನಂಗೆ ನೀ ಮಸ್ತ್ ಜನಕ್ಕಲಿಗೆ ನೀ ಇರುಮುಡಿ ಕಟ್ಟುನ ಎಂಚ ಅಂದು ಗೊತ್ತುಂಡು ಐಕೆ ದಾದ ಬೋರ್ಡು ಒಂದು ಗೊತ್ತುಂಡು ಅರಿತಮುಡಿ ಕಟ್ಟುನ ಎಂಚಿನ ಐಕೆಂಚಿನ ಉಂಡಿ ಎತ್ತು ಬೋಡು ಬೈ ಎತ್ತು ಬೋಡು ಐನ ಕೊದಂಟಿ ಎಂಚಿನ ಅವು ಏತು ಕಾಯಿಗೆ ಇಲ್ಲಿ ಏತು ಕಲ್ಲ ಎಂಚಿನ ಅಂದು ಪಂಡದ ಇರುಮುಡಿ ಗಟ್ಟೆರೆ ಗೊತ್ತುಂಡು ಅರಿತಮುಡಿ ಗಟ್ಟೆರೆ ಗೊತ್ತುಜ್ಜಿ ನಂಗೆ ವಿಜೃಂಭಣೆದ ಪೂಜೆ ಅನ್ಬೇರೆ ಒಂದು ಮಾತ ಓಲಾ ಗೊತ್ತುಜ್ಜಿ ನಂಗೆ ಅಗಿಲವಾಡು ನಿಂಚಂದು ಗೊತ್ತುಜ್ಜಿ నేను ಮಾತ ನಮ್ಮ ಕಲ್ಪೋಡು ಜೋಕ್ಲೆಗಳ ಕಲ್ಪಲೆ ಏರೆಗೆ ಉಂದಾವಡು ಎಂಕುಲು ಸಾಂಪ್ರದಾಯಿಕ ಪುರೋಹಿತಿ ರಾವಡು ಸಾಂಪ್ರದಾಯಿಕ ದೈವ ನರ್ತಕಿ ರಾವಡು ಸಾಂಪ್ರದಾಯಿಕ ಚಾಕಿರಿ ವರ್ಗದಕ್ಲೆಗೆ ಎಡ್ಡ ಬೇಲೆ ಮನ್ಪುನಕ್ಲೆಗೆ ತೊಂದರೆ ಆಪುನ ಪನ್ಪುನ ಉದ್ದೇಶೋಡೆ ಎಂಕುಲು
ಈ ಅನಿಷ್ಟ ಮನಪುನಂಜಿ ವರ್ಗೋಲೇನು ಎಂಕುಲು ವೈಭವೀಕರಣ ಅಂತ ಪಾತಿವ್ರು ನಿರ್ದಾದು ನಮ್ಮ ಇನಿ ಕೆಲವು ಜಾಗೆಡು ಓಡಿಂಟು ಇಲ್ಲಿಲ್ಲಲ್ಲಿ ಪೂಜೆ ನಡಪುಂಡು ದೇವಸ್ಥಾನಗಳು ಪೂಜೆ ನಡಪುಂಡು ಇನಿ ಕೆಲವು ಇಲ್ಲಲ್ಲಿ ದಾದಾತನಿಗೆ ಎಂಡ ಅವಲ್ಲ ಇರೆಗಿಂಚಿನ ಹೋಮ ಕುಂಡೋಲೇನು ಮಂತದ್ದು ಅಲ್ಪ ಕೆಲವು ಪುಲ್ಪು ಪಿಂಡ ಬಿಡ್ಪುಣೆ ಬಯ್ಯಾಡು ಸುದರ್ಶನ ಹೋಮ ಬಯ್ಯಾಗಿಂಚಿನ ಬೇತೆ ಬೇತೆ ಕಾರ್ಯಕ್ರಮಗಳೇನು ಮಂತದ್ದು ಜನಕ್ಕಲೇನು ಅವಲ್ಲ ಆಕರ್ಷಣೆ ಮಂತದ್ದು ಮಂಗೆ ಮಂತದ್ದು ಅಮೇರಿಕೆಡೆ ಇತ್ತನಲ್ಲ ಒಂಜಿ ಹೋಮದ ದುಡ್ಡು ಕಟ್ಟಣ ಮೂಲು ಲ್ಯಾಪ್ಟಾಪ್ ಇಡು ತೋಜ ಅದು ಕಾಸು ಮನ್ಪುಣಂಜಿ ವರ್ಗೋಲ್ಲ ಲ್ಯಾಪ್ಟಾಪ್ ಇಡು ಮೂಲು ತೋಜವನು ಹೋಮ ಮೂಲ ಆಪನು ಯಾನು ಪ್ರತಿ ಒರಿಯಡಲ ಪನ್ಪುನೆ ನಿಕ್ಲಿಗೆ ನೀನು ಅವು ಮನ್ಪೇರ ಆಯ್ಜಿನ ಮಲ್ಲೆತ್ತು ದೇವಸ್ಥಾನಕ್ಕೆ ಹೋದು ಗ್ರಾಮ ದೇವಿಗೊಂಜಿ ಕೈ ಮುಗಿಲಿ ಯಾವುದಾಲ ಸಾಮಾನು ಕೊಂಡು ಸ್ವಲ್ಪ ದೇವರ ದಾದಕ್ಕೆ ಏನು ಬೇರಿಕೆಂಡ ನಿನ್ನ ಮನಸ್ಥೊಲೈದ ಭಾವನೆಯನ್ನು ಕೇಂಡು ಐನು ಕೊರಲಿ ಇಂಚಿನ ಓಲ ಒಂಜಿ ಸಾನ್ನಿಧ್ಯ ಜನರನ್ನ ಜಾಲ್ಡಾಪುನಂಚಿನ ಈ ಓಮ ಕುಂಡೋಡಾಪುನಂಚಿನ ಓಮುಡು ಮತ್ತು ದಾಲ ಸಾನ್ನಿಧ್ಯ ಅಜ್ಜಿ ಪಕ್ಕಾ ನಮ್ಮನೊಂಜಿ ಮಂಗೆ ಅನ್ಪುನಂಜಿ ಸ್ಕೀಮ್ ಅವು ಐರ್ದಾದು ಓಲು ಸಾನ್ನಿಧ್ಯ ಎತ್ತನಂಚಿನ ದೇವಸ್ಥಾನ ಉಂಡು ಅತನ ದೇವಸ್ಥಾನ ಓಲ್ಲ ಬರ್ಚಿ ನಮ್ಮ ಇಲ್ಲದ ತುಳಸಿ ಅಟ್ಟದಲ್ಲಿ ಪನಿಕ್ಲ ಏನು ಮನ್ಪಲಿ ಕರೆಕ್ಟ್ ಉಂಟು ಹೋಮ ಎಲ್ಲ ಇನಿ ಕೊಡೆದ ಸುದ್ದಿ ಆಯ್ತು ಹೋಮಗಳ ಭಾರಿ ಪುರಾತನ ಇತಿಹಾಸ ಉಂಟು ಹೋಮ ಇನಿ ಇತ್ತ ಇರೆಗೆ ಈ ಭಾರತ ಅಲ್ಲ ನಮ್ಮ ದೈವಾರಾಧನೆ ಇಲ್ಲ ಹೋಮಗೂ ಭಾರಿ ಶ್ರೇಷ್ಠ ಸ್ಥಾನ ಉಂಟು ಹೋಮಗೂ ಬದಾಯ ಪಂಡ ಐಕ್ ವೈಜ್ಞಾನಿಕ ಕಾರಣ ಉಂಟು ನೆಕ್ಕೊಂಜಾತ ಅವಿಶ್ವಮತ ಪಾಡಿರಪ್ಪು ಅಂಡ ದೈವಾರಾಧನೆದ ಹೋಮುಡು ಪೆಲತ್ತ ಕನಕ್ ಐಕ್ ನೆಯ್ಯಿ ಐನ್ ಮಾತ ಪಾರ್ತು ಭಾರಿ ಶೋಕದ ಹೋಮ ಅಂತ ಅಲ್ಪ ಪ್ರಾಧಾನ್ಯತೆ ಎಂಚಿನ ಮಂತ್ರ ಐದು ಪಿದೋಡ್ನಂಚಿನ ಧೂಮ ಪುಗೆ ಇಡೀ ಪರಿಸರನ ಸ್ವಚ್ಛ ಮನ್ಪುಂಡು ಓಲ್ಲ ದೈವದ ಅನೇಕ ದೈವದ ಕಾಲೋಡ್ಲು ಒಂಜಿ ಹೋಮದೀಪನಂಚಿನ ಒಂಜಿ ಕ್ರಮಕ್ಕುಳ್ಳಪ್ಪ ಯಾನು ಉದೇನು ಮಾತ ನಮ್ಮ ಇನ್ನು ಪಾಲಿಪುಣಿತ ಮುಖಾಂತರ ನಮ್ಮ ಸಂಸ್ಕೃತಿ ರೀತಿ ನೀತಿಲೇನು ಹೊರ್ತೊಂದು ಪೋಯಿ ಎಂಕುಲು ಪಾತೇರ್ನ ಇಟ್ಟು ಬೇಜಾರಾಂಡು ಅವು ಬೇಜಾರಾಪನಕ್ಲಿಗೆ ಬೇಜಾರಾಂಡಲ ಎಂಕ್ಲಿಗೆ ದಾಲ ಬೇಜಾರಿಜ್ಜಿ ಅಕ್ಲನ ಪ್ರಶ್ನೆಗೆ ಎಂಕುಲು ಉತ್ತರ ಕೊರಪ ವಾವಂಜಿ ಪ್ರಶ್ನೆ ನಿಕ್ಲಿ ಕೇಂದ್ರನಲ್ಲ ಎಂಕುಲೈಕೆ ಉತ್ತರಿಸೇರು ತಯಾರುಲ್ಲ ಏಪಲ ಐನ ವಿಷಯ ಜಾತ ಚರ್ಚೆಲಾವಡು ವಿಷಯಲಾವಡು ಬೊಕ ಎಂಚಿನ ಪಂಥ ಒಂದು ಸೂರ ಸಾಕ್ಷಿ ಸಮೇತ ನೀಕು ವಿಚಾರಳುಲ್ಲ ಒಂಜಿ ಇಲ್ಲಾಲು ಸತ್ಯನಾರಾಯಣ ಪೂಜೆದ ಹೋಮ ಕೊಣದು ಪತ್ತಿ ಇಲ್ಲಲ್ಲ ಅದು ಬುತ್ತಿಡು ಕೊಣದು ನೈವೇದ್ಯ ಮನ್ಪಿ ಒಂಜಿ ನಂಗೆ ಗೊತ್ತುಪಡು ಸಬತ್ ಪಕ್ಷ ಮನ್ಪನಿಕ ಕೂಲಿಲ ತಾಗೆರೆ ಬಲ್ಲಿಗೆ ಅವೇನು ನಾಲಾಯ್ದ ಕೊಡಿಕ ದೀನಾಗ ನೀರಾದ ಜಪ್ಪೊಡಿಗೆ ದುಂಬುದ ಸಬತ್ ಪಕ್ಷ ಅಂಚೆತ್ತನು ಇನಿತ್ತವು ಇನಿತ್ತ ಸಬತ್ ಪಕ್ಷ ಶೀರ ಐನೊಂಚೂರು ಐಕ್ ಬೆಲ್ಲ ಒಂಜಿ ಸಕ್ಕರೆ ಎಲ್ಲ ಅಂದುಲ ಪಾದ ಕೊಂಡದು ಒಂಜಿ ಪಾರ್ದು ಸೋಕು ಒಂಜಿ ಮೂರ್ದು ಕೊರ್ಪುನಂಜಿ ಕತೆ ತಂದೆ ಸಬತ್ ಪಕ್ಷ ದೊಂಡೇಬುನ ಕರ ಉಂತುನ್ಗೆ ಏರೆಗೆ ಬೇಜಾರಾನಲ್ಲ ಎಂಕುಲ ಪುರಾತನ ತಂತ್ರ ಭಾಗವು ಗೌರವ ಉಂಡು ಪೌರೋಹಿತ್ಯ ತಂತ್ರ ಉಂಡು ಮಾತೇಕಲ ಗೌರವ ಉಂಡು ಹೊಸತ್ತು ನಿಯಮ ಮಾನವಾಗ ಬೋಡದ ಆಯ್ನ ಸೃಷ್ಟಿ ಆಯ್ನ ಪ್ರತಿಯೊಂದು ವಿಷಯಗಳ ಎಂಕುಲು ಪಕ್ಕ ನೀನು ಪ್ರಶ್ನಿಸ ಬನ್ನಿ ನೀನು ಪ್ರಶ್ನಿಸೈಜಂಡ ಪ್ರಕೃತಿಗೆ ಮಂತನ ಮೋಸ ಎಂಕುಲು ಅಂತಿರುತ್ತಾ ಪ್ರತಿಯೊರಿಲ್ಲ ಐನು ಗಮನಿಸಲಿ ಅತನ ನೀನು ಪಾಲನೆ ಮನ್ಪುನ ಪ್ರಯತ್ನ ಮನ್ಪುಲೆ ತುಳುನಾಡದ ಕೀರ್ತಿನ ಒರಿಪುಲೆ.